ಹಾಯ್ ಮಾತೆರೆಗ್ಲ ಮಾತೆರ್ಲ ಎಂಚಲ್ಲರೆ ಯಾನ್ ಹುಷಾರುಲ್ಲೆ ನಿಕ್ಲ ಹುಷಾರುಲ್ಲೆರಿಂದ ಎನ್ನೊಂದುಲ್ಲೆ ಯಾನ್ ಇನಿ ಪಿದಾಡ್ತನೆ ದೂರ ಪಂಡ ನಮ್ಮ ಬೆದ್ರಾಟ್ ಉಂಡತೆ ಇನಿ ಲಾಸ್ಟ್ ಡೇ ಗಣೇಶೋತ್ಸವ ಗಣೇಶ ವಿಸರ್ಜನೆ ಇನಿ ಐನ ದಿನಟ್ ಇನಿ ಯಾನ್ ಫಸ್ಟ್ ಟೈಮ್ ಪೋಂತುಲ್ಲೆ ದಯಪಂಡ ಯಾನ್ ಕಾಸರಗೋಡು ಪೋತಿದ್ದೆ ನಮ್ಮನ ಊರಿಗೂ ಪೋತಿದ್ದೆ ಐತ ವಿಡಿಯೋ ಉಂಡತೆ ಯಾನ್ ಎನ್ನ SK ಫ್ಯಾಮಿಲಿ ಬ್ಲಾಗ್ ಇಟ್ಟು ಪಾಡ್ತೇನೆ ಕನ್ನಡ ಚಾನಲ್ ಉಂಡು ಐತ ಲಿಂಕ್ ಬೋರ್ಡ್ ಇತ್ತ ಕಮೆಂಟ್ ಇಟ್ಟು ಮೆನ್ಷನ್ ಮಾಡ್ಪೆ ಬೋರ್ಡ್ ಇತ್ನ ಲಿಂಕ್ ನಿಕ್ಲು ಕ್ಲಿಕ್ ಮಾಡ್ಪ್ಲೆ ಅಂಚ ಒಂಜಿ ಕಡೆಟ್ ಬರ್ಸಲ ಬರೊಂದುಂಡು ಬರ್ಸ ಬತ್ತಂಡ್ಲ ಅವೇನು ಗೆನ್ಪಂದೆ ಪಿದಾಡಂತುಲ್ಲ ದಯಪಂಡ ನಿಕ್ಲೆಗ್ಲ ತೋಜಾವಡತ ನಮ್ಮ ಬೆದ್ರತ ಗಣೇಶೋತ್ಸವ ಎಂಚ ಆಪುಂಡು ಪಂತ್ ಬರ್ಸಲ ಬರಂತುಂಡು ಒಂಜಿ ಕಡೆಟ್ ವಿಡಿಯೋ ಶೂಟ್ ಮಲ್ಪನ ಒಂಚೂರು ಬಂಗಾಂದ ಅವಂದುಂಡು ಆಂಡ್ಲ ಮಲ್ಲೆತ್ ನಿಕ್ಲೊಂಜಿ ಲೈಕ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ ತುಳುವೇರಾತ್ ತುಳುವೇರಿಗೆ ಖಂಡಿತ ಸಪೋರ್ಟ್ ಮಲ್ಪೇರಿಂದ ಏನ ಎನ್ನುಂತು ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತಂತುಲೆ ಅಂಚನೆ ನಮ್ಮ ರಥ ಮುಲ್ಪಡ್ತೆ ಪಿದಾಡ್ಲೆ ನಮ್ಮ ಇಲ್ಲತ ತಿರ್ತಮೆ ಉಂಡತೆ ಐಟೇನ ಅಕ್ಕನ ಇಲ್ಲ ಅಂಚ ಅಲ್ಲಲ್ಪರ್ದು ಪಿದಾಡಂತುಲ್ಲಲ್ ಅಕ್ಲ ಬೈಕ್ದ ಸೌಂಡ್ಲಕ್ ಏನಂತುಂಡು ನಮ್ಮ ಗೇಟಿಗೆ ಮುಟ್ನಗುಂಡತೆ ಅಕ್ಲು ಅಲ್ಪರ್ದು ಪಾಸ್ ಆಪೇರು ತೋಜಾವೆ ಅಕ್ಲ ನಿಕ್ಲೆಗೆ ಅಂತ ತೋಜಾವೆ ಅಂಚ ಮಸ್ತ್ ಜನ ಕೆನೊಂದುಲ್ಲೆರ್ ಇರು ಬ್ರಾಹ್ಮಿನ್ಸ್ ಅಂದ್ ಎನ್ನ ತುಳು ಲ್ಯಾಂಗ್ವೇಜ್ ತೂತ್ ಕೆನ್ನ ಆತುಪ್ಪು ಯಾನ್ ಬ್ರಾಹ್ಮಿನ್ಸ್ ಅತ್ ಯಾನ್ ಶೆಟ್ಟಿ ಬುಕ್ಕ ಯಾನ್ ನಿಕ್ಲು ಕೇನೈಕ್ ಪಂಡೆ ಎನ್ನ ಜಾತಿ ಓವು ಉಂದು ಅಂಡ ಜಾತಿ ಮುಖ್ಯ ಅತ್ ನಮ್ಮ ಮನಸ್ಸು ಮುಖ್ಯ ಎನ್ನ ಮನಸ್ಸು ತೂತ್ ನಿಕ್ಲೆನ ವೀಡಿಯೋಗೆ ಸಪೋರ್ಟ್ ಮಲ್ಪುಡು ಯಾನ್ ಕೇನೊಂದುಲ್ಲೆ ತುಲೆ ನಮ್ಮ ಅಕ್ಕಲ ಬಾವಲ ಫ್ರೆಂಡ್ ಇಟ್ಟು ಪೋಂತುಲ್ಲೆರ್ ನಮ್ಮ ಅಕ್ಲು ಓವರ್ಟೇಕ್ ಮಲ್ತಂಡ ಇಂಚ ನಮ್ಮ ಒಡೆಗಳ್ಲ ಪೋನಾಗ ಒಟ್ಟಿಗೆ ಪೋಪ ಅಕ್ಕ ಯಾನ್ ಎನ್ನ ಮಿಗ್ದಿಪುರ ಮಿಗ್ದಿನ ಇಲ್ಲಿ ಬೆದ್ರಗ ಕೈತಲಾಪುಂಡು ಅಲ್ನ ತೋಡಾರ್ ಪನ್ಪುನವಳು ಅಲ್ನ ಇಲ್ಲಿ ಅಕ್ಲಿಗೆ ಚೂರು ಬೆದ್ರ ಕೈತಲಾಪುಂಡು ತುಲೆ ಇತ್ತೆ ನಮ್ಮ ಅಕ್ಲು ಓವರ್ಟೇಕ್ ಮಲ್ತದ ನಿಕ್ಲಿಗೆ ತೋಜ ಅಂತುಲ್ಲ ನಿಕ್ಲಿಗೆ ತೋಜಾರಿಗೋಸ್ಕರ ಏನು ಓವರ್ಟೇಕ್ ಮಲ್ತಂತುಲೆ ಒಂದು ಎನ್ನ ಅಕ್ಕ ಬಾವ ಹಂಚನೆ ಅಕ್ಕ ನಮಗೆ ನಮ್ಮ ಬೆದ್ರಗ ರೀಚ್ ಆಯ ಮಸ್ತ್ ಪಂಡ ಮಸ್ತ್ ಜನ ಇತ್ತನೇ ಉಲ್ಲೇರು ನಾನ ಮಸ್ತ್ ಜನ ಸೇರ್ಪೇರು ಬೆದ್ರತ ಗಣೇಶೋತ್ಸವ ಉಂಡತ ಬಾರಿ ಗೌಜಿ ಅಂಚಾತಿ ಇಂಕ್ ಮಸ್ತ್ ಇಷ್ಟ ಏನು ವರ್ಷಲ ಮಿಸ್ ಮಲ್ಪಂದೆ ಬರ್ಪೆ ಗಣೇಶೋತ್ಸವಗೆ ಬರ್ಸಲ ಮೋಡ ಪಾಡ್ತಂಡ್ರೆ ಏಪ ಬರ್ಸ ದೊರಿಯುಂಡು ಮಾತ್ರ ಗೊತ್ತುಜಿ ಬರ್ಸ ಬತ್ತನ ಪಾಪ ಇನಿತ ದಿನ ಪಚೀತಿ ಅವು ಮಸ್ತ್ ಟೇಬ್ಲ ಪರ ಉಪ್ಪುಂಡಿನಿ ಇತ್ತೆ ಚೂರು ಫ್ರೀ ಆದ ಪಾಯರತಿ ಇರೋಣ ನಾನು ಚೂರು ಪೊತ್ತು ಕರಿನಗುಂಡತೆ ಕಾರ್ ಪಾಡ್ರ ಜಾಗೆ ಪೂಜಿ ಜೋಕ್ಲಂತೂ ಕೈಟ್ ಪತೋನ ಡಾಪುಂಡು ದಯಪಡ ಮಿಸ್ ಆಪ್ನ ಚಾನ್ಸಸ್ ಮಸ್ತ್ ಉಪ್ಪುಂಡು ಮುಳು ಅಜಿಪತ್ತ ಮುಂಚಿನ ವರ್ಷದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವದ ಈ ಒಂದು ಶೋಭಾಯಾತ್ರದ ಅಂಗವಾದ ಫ್ರೆಂಡ್ಸ್ 11 ಬೆದ್ರದ ಕುಲೊಂಚಿ ಪರಿಪೂರ್ಣದ ಮ್ಯೂಸಿಕಲ್ ಇವೆಂಟಿನ ಆರ್ಗನೈಸ್ ಮಾಡಿದ ಶುರುಕಾಲು ಬಂದು ಚಿತ್ತ ಮಾತ ಬಿದಿರೆಲ್ಲ ಮೋಕೆಡೆ ಎದುಕೊಂಡುಲ ಯಾರಿ ಚೈತನ್ಯ ಕೊಟ್ಟಾರಿ ಶುರುಕಾದು ಪಿರವರ ಬದಿನ ಚಿತ್ತ ಮಾತಿರೆಲ್ಲ ಮೋಕೆಡೆ ಎದುಕೊಂಡುಲ ಅವರ ಜೋರಾನ ಕೈ ತಾಟಿಗೆ ನೋಡೆಂಕ ಏನ ಮೆಗ್ದಿಲ ಬೈದಲು ತುಲೆ ಅಲ್ನ ಕಂಡಣಿಲ ಬೈದೇರು ಅಂಡ ಎಂಕ್ ತುಯರ ತಿಕ್ಕಜಿ ಮಸ್ತ್ ರಶ್ ಉಂಡತೆ ಅಂಚಾತ ಬುಕ್ಕ ನಾಡೊಂದು ಪೋಯರ ಎಂಕ್ಲ ಆಯ್ಜಿ ಮೂಲ ಆರ್ಕೆಸ್ಟ್ರಾ ಅವಂತುಂಡು ಆರ್ಕೆಸ್ಟ್ರಾ ತುಯರ ಕುಳ್ಳ ನಿಕ್ಲೆಗಂತೂ ಎಂಕ್ ಟೇಬ್ಲ ತೋಜಾಯರ ಆಪುಜಿ ಅಂಚಾತೆ ಯಾನ್ ಮುಲ್ಪರ್ತು ಪಿದಾಡಂತುಲೆ ಎನ್ನ ಮಗೇನುಂಡತೆ ಅಕ್ಕಲ ಮೆಗ್ದಿನೊಟ್ಟಿಗೆ ಬುಡ್ತು ಪೋಂತುಲೆ ದಯಪಂಡ ಬರ್ಸ ಬರೊಂದುಂಡು ಅಕ್ಲು ಬರ್ಪುಜಿರಿಗಿ ಬರ್ಸಗೆ ಟೇಬ್ಲ ತುಯರ ಅಕ್ಲು ಪಂಡ್ಪೇರು ನಿನ್ನ ವೀಡಿಯೋ ಉಂಡತ ಐಟೆಂಕ್ಲು ತೂವಾಂದ್ ಅಂಚ ಯಾನ್ ಪಿದಾಡತೆ ತೂಲೆ ಬರ್ಸ ಬರೊಂದೇ ಉಂಡು ಕೆಲವರು ಬರ್ಸೆಗ್ ಎನ್ನಂಚನೆ ಚಂಡಿ ಅವನ್ ಪೋಂದುಲ್ಲೇರು ಯಾನ್ ಲಂಚನೆ ಪೋಂತುಲೆ ಚಂಡಿ ಕೋರಿತಲಕ ಆತೆ ತೂಲೆ ಏನೊಟ್ಟಿಗೆ ಎನ್ನ ಕಂಡಣ್ಲ ಬೈದೇರು ಒರ್ತಿಯ ಬುಡೆರ ಪುಜತ ಅಂಚ ಆರ್ಲ ಉಲ್ಲೇರು ಅಂಚ ಇನ್ನಿತ ಟೇಬ್ಲು ಸ್ಟಾರ್ಟ್ ಆಪುಂಡು ತೂಲೆ ಇತ್ತೆ ತೂಲೆ ನಿಕ್ಲು
ಮಹಾಸ್ವಾಮಿಗಳೇ, ಓಯ್ ಮಹಾಸ್ವಾಮಿಗಳೇ, ಯಾರು ನೀವು ಕುಳಿತದ್ದು? ಏನೋ ದೂರ್ತನೆ. ಸ್ವಾಮಿ, ಯಾಕೆ ಸ್ವಾಮಿ ಹಾಗೆ ನೋಡುತ್ತಿರುವಿರಿ? ನನ್ನ ನೆನಪು ಮರೆತು ಹೋಯಿತೆ. ನಿರಂತರವಾಗಿ ನಿಮ್ಮ ಹೃದಯ ಕಮಲದಲ್ಲಿ ವಾಸ ಮಾಡುವ ನಿಮ್ಮ ಲಕ್ಷ್ಮಿ. ಲಕ್ಷ್ಮಿ, ಹಾ ಹಾ, ನೆನಪಾಗುತ್ತಿದೆ, ನೆನಪಾಗುತ್ತಿದೆ. पुष्पाण्डेति चतुर्थकं पञ्चमं स्कन्दमादे षष्ठं काव्ययी तथा सप्तमं कालरक्तीति महाभूरीति चाष्टमं नवमं सिद्धिदात्रीति हरिदुरिदप्यतीर्तिदा ವಿಶ್ವವಿಮಾನ ಬಾಲು ಆರ್ಟ್ಸ್ ವಿಳಾಸ ಧ್ವನಿ ಬೆಳಕು ಸಾಯಿ ಪ್ರೊಡಕ್ಟ್ಸ್ ಅಂಡ್ ಸನ್ಸ್ ಬೇಗುಡೆ. ವಿಹರಿಸುತ್ತಿರುವ ತಾಣವನ್ನು ಅರಸಿಕೊಂಡು ಹೊರಟಿದ್ದಾಳೆ. ಮೂಡುಬಿದಿರೆ ಠಾಣೆಯ ಪೊಲೀಸ್ ಇನ್ಸ್ಪೆಕ್ಟರ್ ಆಗಿರುವ ಶ್ರೀ ಸಂದೇಶ್ ಪಿಜಿ ಇವರಿಗೆ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಸನ್ಮಾನಿತರೆ, ಚಿಕ್ಕಮಗಳೂರು ಜಿಲ್ಲೆಯ ಜನಿಸಿದ ತಾವು ತಮ್ಮ ಆರಂಭಿಕ ಶಿಕ್ಷಣ
ಇರುತ್ತೆ ಟೇಬ್ಲಸ್ ಪೂರ ಐನಾತ್ ಏನು ಕವರ್ ಮಲ್ತೆ ಬರ್ಸ ಬರಂತುಂಡು ಅಂಚಾತ್ ಕರೆಕ್ಟ್ ಆತ ತೋಜಾಯ ರಾತ್ ಜಿ ಸಾರಿ ನಿಕ್ಲಂತೂ ಸಪೋರ್ಟ್ ಮಲ್ಪಿರಂದು ಎನ್ನೊಂದುಲ್ಲೆ ಥ್ಯಾಂಕ್ ಯು.